ಯಾನ ದೀಕ್ಷಾ ಬಂಗೇರ. ಸೊ ನಮ್ಮ ಜೈ ಸಿನಿಮಾದ ಒಂಜಿ ಒಂಜಿ ಪಾತೆರಡುಲ್ಲ ಅದಾದ ಪಂಡ ಇತ್ತೆದ ನಮ್ಮ ಒಂಜಿ ಗೆಸ್ಟ್ ಇಯರ್ ಪಂಡಂಡ ಶೋಭಾ ಶೆಟ್ಟಿ ಮ್ಯಾಮ್ ಲೇರು. ಸೊ ನಮ್ಮರೇನು ಡ್ರಾಮಡಂತೂ ತೂದುಪು ಆರ್ನ ಎಮೋಷ್ನಲ್ ಆಯಿನ ಒಂಜಿ ಸೀನ್ಗ್ ಬುಲಿಪಂದನ ಒಂಜಿ ಆಡಿಯನ್ಸೇ ಇಪ್ಪಾಯಿರು, because are ಆ ಶೋಕ್ ಎಮೋಷನ್ ನಮಕ್ ಕನ್ವೆ ಮನ್ಪೇರು. ಅಂಚನೆ ನಮ್ಮ ಸಿನಿಮಾ ಇಂಡಸ್ಟ್ರಿಲ ತೂದುಪು ಆರ್ನ ಒಂಜಿ ನಟನೆದ ಒಂಜಿ ಚಾಕಚಕ್ಯತೆಯಿಂದ ಪನೊಲಿ. ಸೊ ಅರಡಕೇನ್ಗ ಸಿನಿಮಾ ಪೂರ ಮಂತದಿಪ್ಪೇರು. ಸೊ ಅಕ್ಲೆಗ್ ಮೇರೆಗೆ ಈ ಒಂಜಿ ಸಿನಿಮಾ ಏತ್ ಸ್ಪೆಷಲ್, ಅರೆಗೆ ಎಂಚ ಎಕ್ಸ್ಪೀರಿಯನ್ಸ್ ಅನ್ಪುರಕ್ಕೇನ್ಗ. ಸೊ ನಮಸ್ಕಾರ ನಮ್ಮ ಕಾರ್ಯಕ್ರಮಗ್. ಓಕೆ, ಎಂಚೋಲ್ಲರಿಗೆ? ಆರಾಮ, ಈ ರೇಂಜ್ ಅಲ್ಲ. ಯಾನ್ ಸೂಪರ್. ದೊಂಬುಗಿ ತೆಂಚ ನಮ್ಮ ಕೊಡ್ಲ ಅವು ಒಂಜೇ ಚೂರು ಗರಂ. ಓಕೆ, ಇತ್ತೆ ಜೈ ಸಿನಿಮಾ ಐತ ಬಗ್ಗೆ ಪಾತಿರ್ನಾಂಡ, ಇರಗೆ ಏತ್ ಸ್ಪೆಷಲ್ ಆ ಸಿನಿಮಾ? ಮಸ್ತ್ ಎನ್ನ ಲೈಫ್ ತಿಕ್ಕಿನ ಒಂಜಿ ಮಲ್ಲ ಬಜೆಟ್ ದ ಮೂವಿ ಇಂದೆ ಪನೋಡು. ಅಂದ ಅಂದ್ ಫಸ್ಟ್ ಟೈಮ್ ಆನ್ ಬೊಕ್ಕ ಮಲ್ಲ ರೋಲ್ ನ ಮಲ್ಲ ಕೊಡ್ತಾರೆ. ರೂಪೇಶ್ ಸರ್ ನಮ್ಮನ ರೋಲ್ ಮಂತದೆ. ವಾವ್, ಓಕೆ. ಅಂಚದ ಒಂಜಿ ಖುಷಿ ಉಂಡೆ ಎಂಕ್. ಅಪಗಂಡ ರೂಪೇಶ್ ಅಣ್ಣಗ್ ಒಂಜಿ ನೆರ್ಪುನ ಸೀನ್ ಪೂರ ಬಿಲ್ಕುಲ್ ಇಪ್ಪು ಈ ಇಜ್ಜಿ. ಇಜ್ಜ ನೆರ್ಪುನ ಸೀನ್? ಬಿಲ್ಕುಲ್ ಇಜ್ಜಿ. ಅಂದ ಸಾಫ್ಟ್ ಒಂಜಿ ಪಾತಿರ ಅಂಚಂದ ದಯಪಣ ನಮ್ಮ ಡ್ರಾಮಡ್ ಪೂರ ತೂಪ ಅಂದ್ ಹೋಬೆ ಬಲಂಬೆ ಅಂಚ ಒಂಜಿ ಆ ಒಂಜಿ ಇಪ್ಪುನುದ. ಬಲಮಗ ಪೋಮಗ ಕುಲ್ಲು ಮಗ ಅಂಚುಂಡು. ಓಕೆ ಓಕೆ, ಇಂದಲ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಅವಳ ತೂಕ. ಸೊ ನಮ್ಮ ತುಳು ಸಿನಿಮಾಡು ಪಂಡ್ರೆ ಪೋಂಡ ಇತ್ತೆ ನಮ್ಮ ಮೇಯ್ನಾದ್ ರೂಪೇಶ್ ಶೆಟ್ಟಿಯರ್ನ ಡೈರೆಕ್ಷನ್ ಇರೆಗೆ ಏತ್ ಖುಷಿ ಅಂಡ್ ಅಂಚನೆ ನಮ್ಮ ಸುನೀಲ್ ಶೆಟ್ಟರ್ನ ನಟನೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಮಲ್ಲ ಒಂಜಿ ಹೆಮ್ಮೆದ ವಿಷಯ. ಸೊ ಐತ ಬಗ್ಗೆ ಇರೆಗೆ ಏತ್ ಹೆಮ್ಮೆ ಉಂಡು? ಫಸ್ಟ್ ಪನೋಡು ನಾಡ ಸುನಿಲ್ ಶೆಟ್ಟಿ ಅಂಚನೆ ಮಲ ಮಲ್ಲ ಕಲಾವಿದನೊಟ್ಟಿಗೆ ಆನ ಒಂಜಿ ಎಲ್ಲ ಕಲಾವಿದ ಆಕ್ಟ್ ಮಲ್ತೆ ಪನ್ಪುನ ಪಂಡ್ರೆ ನಿಂಗೆ ಮಸ್ತ್ ಖುಷಿ. ಓಕೆ. ದಯಪಂಡ ನಮ್ಮ ಖಾಲಿ ಹಾಕ್ಲಿನ ಖಾಲಿ ದೂರ ಫಿಲ್ಮ್ ಉಡ್ತು ಒಂದುಪ್ಪ ಒಂದು ಈ ಸಲ ನಮ್ಮೊಟ್ಟಿಗೆ ನಾರು ಉಲ್ಲೇರು ಬಂದು ಪನೇರು ಒಂಜಿ ಹೆಮ್ಮೆ ಎಂಕ್ಲೆ ಖುಷಿತ ವಿಷಯ. ಓಕೆ, ಮೇರ್ನ ನಮ್ಮ ಶೆಟ್ರೆನ direction super super super. ಇದ್ರ ಬಗ್ಗೆ ಪನೇರ್ ಇಜ್ಜಿ, ಅಲ್ಪಲ ಕಾಂಪ್ರಮೈಸ್ ಪನ್ಪುನನೇ ಇಜ್ಜಿ. ಎಂಚಿನ ಆಕ್ಟಿಂಗ್ ಅನ್ನ ಮನಸ್ಸು ದೆಪ್ಪುಡುಂದುಂಡ ಅವು ಅಂಚೆನೆ ಬರಡು. ಇದು ನಮ್ಮ ಟ್ರೈಲರ್ ತುಯ್ಯ ನಾರ್ಮಲಿ ಇರು ಪೊಣ್ಣು ಇಷ್ಟ ಇಲ್ಲ ಮಗ ನಂಚ್ ಪನ್ಪರ್ ಗೊತ್ತಾಂಡೆ. ಅಂಚೆನೆ ರಿಯಲ್ ಲೈಫ್ ಇಡ್ಲ ಪೇರೆಂಟ್ಸ್ ಇದನ್ನ ಏತ್ ಖುಷಿ ಅವು. ಖಂಡಿತವಾದಲ್ಲ ಅಂಚೆನ ಪಪ್ಪ ಅಮ್ಮ ಉಪ್ಪೋಡು. ಇದೇನ್ ತೂದು ಅಟ್ಲೀಸ್ಟ್ ಚೂರಲ್ಲಿ ಚೂರು ಕಲ್ಪಡು ಸುಮಾರು ಫ್ಯಾಮಿಲಿ ಸಮೇತ ಸಿನಿಮಾಗೂ ಬಲೆ. ಅಂದ್ ಮಾತೇರ್ಲ ಫ್ಯಾಮಿಲಿ ಕುಲ್ದು ತೂಪುನಂಚಿನ ಮೂವಿ. ಪೆಟ್ಟಿಗೆ ಪೆಟ್ಟುಂಡು, ಒಂಜಾತ ತೇಲಿಕೆ ಉಂಡು, ಐಡ್ದು ಬೊಕ್ಕ ಕಡೆ ಕಾನಗ ಬುಲಿಪೆರೆ ಉಂಡು. ಫ್ಯಾಮಿಲಿ ಕುಲ್ದು ತೂಪುನಂಚಿನ ಮೂವಿ ತೂವಡೆ. ಬೊಕ್ಕ ಅಂಚ ಪಂದ್ ಲೇಟ್ ಮಲ್ಪೆರ್ಲಿ ಜಿನಿಕುಲ್ ಫಿಲ್ಮ್ ತೂಪುನಕುಲು. ಫಸ್ಟ್ ವೀಕ್ ಬತ್ತದ ಫಸ್ಟ್ ವೀಕೇ ಮೂವಿ ತೂವೋಡು. ಫುಲ್ ಮನ್ಪುಡು, house full show ಹೊಡಿತೆ ನಮ್ಮ. Full house full ಆದ್ ನಿಕ್ಲೆ ಟಿಕೆಟ್ ತಿಕ್ಕೆರೆ ಬಲ್ಲಿ ಅಂಚ ಮಲ್ತು ಬಿಡು ನಿಕುಲ್ ಬರಡು. ಆಕ್ಚುಲಿ ದುಬೈಡ್ ಪೂರ ನಮ್ಮ ಒಂದು ನೆತ್ತ ಶೋ ತೂಯೆರ್, ಬಟ್ ಎಂಚ ರೆಸ್ಪಾನ್ಸ್ ಇತ್ತು, ಎಡ್ಡೆ ರೆಸ್ಪಾನ್ಸ್ ಬರುವಂತಿನ. ಸೊ ಐತ ಬಗ್ಗೆ ಇಜ್ಜಿ. ಎನ್ನ ಪಂಡ ಒಂಜಿ ಎನ್ನ ದುಬೈಡ್ ಎನ್ನ ಕಸಿನ್ ಕೋಡೆ ಅನ್ನ ಒಂಜಿ ಇಲ್ಲೊಕೆಲ್ಗ್ ಫೋನ್ the ವಿಷಯ ಮಾತ ಬೇತೆ ವಿಷಯ. ಕೋಡೆ ಇಲ್ಲೊಕೆಲ್ಗ್ ಪೋದುಪ್ಪುನಾಗ ಅಲ್ಪ ಎನ್ನ ಯಶೋದ ಚಿಕ್ಕ ಪಂತಿಕ್ಕದಿತ್ತೆ ಜೈ ಪಾಡೊಂದು ದಯಕೇಂಡೆ ದುಬೈಡ್ ಎನ್ನ ಮಗಲ್ ಬಕ್ಕ ಮರ್ಮಾಯನ ಕುಲ್ತೂದು ಸೂಪರ್ ಉಂಡು ಪಂಡಿರು. ಇಡೀ ಸ್ಟೇಟಸ್ ಮಾತ ಅವೇನೆ ಪಾಡೊಂದು ಅವೇನೆ ಪನ್ಪುನಕುಲು ಸೂಪರ್ ಉಂಡು. ಅಂಚ ಎಲ್ಲ ಅಂಚಿ ಕೂಡ ನೆಕ್ಸ್ಟ್ ವೀಕ್ ಅಲ್ಲಿ ಬರೋಂದುಲ್ಲ, ಅಲ್ಲಿ ಮುಲ್ಪ ಕೂಡ ಪೋಯರುಂಡು ಪನೊಂದುಲ್ಲ. ಅಂಚ ಒಂಜಿ ಖುಷಿ ಎಂಕ್. ಆಕ್ಚುಲಿ ಇಂದು ಕನ್ನಡಡ್ಲ ತುಳುಡ್ಲ ರಡ್ಡ್ ಭಾಷೆಡ್ಲ ಒಂದುಂಡು. ಸೊ ಇರ್ನ ಫಸ್ಟ್ ಫಿಲ್ಮ್ ಕನ್ನಡಡ್ ಇಂದು ಪಂಡುಂಡು ಅತ್ ಅತ್ ಕನ್ನಡ ಬೇತೆ ಮೂವಿ ಮಂತದೆ. ಮುಖಜ್ಜೆ ಕನಸು, ಹರೀಶ್ ವಯಸ್ಸು 36, ಬೊಕ್ಕ ಒಂದಲ್ಲ ಎರಡಲ್ಲ ಮೂವಿ ಸುಮಾರು ಮಂತೆ. ಬಟ್ ಕನ್ನಡ ಬಕ್ಕ ತುಳು ಆಪುನದು first first cinema ತೇರ್ನ. So ಇತ್ತೆ ಕನ್ನಡ ಸಿನಿಮಾ ಇತ್ತೀರ್ ಮಂತದ ಪೋರತೆ. ಸೊ ಅಲ್ಪ ದಕ್ಕಲು ನಮ್ಮ ಟ್ರೀಟ್ಮೆಂಟ್ ನಿಕ್ಲ ನಮ್ಮ ಊರದ ಸಿನಿಮಾಡೆ ನಮ್ಮ ಬೆನ್ಪು ನಿಕ್ಲ ಏತ್ ಡಿಫರೆನ್ಸ್? ಮಸ್ತ್ ವ್ಯತ್ಯಾಸ ಉಂಟು, ಮಸ್ತ್ ಉಂಟು. ಎಂಚ ಎಂಚ ಎಕ್ಸ್ಪೀರಿಯನ್ಸ್ ಅಪ್ನ ಐತ ಒಂಜಿ? ಫುಡ್ ಉಡ್ದು ಬತ್ತಿನ ನಮ್ಮನ್ಲೆ ತೊಂದು ಕಂದದು ಇಲ್ಲಡ್ ಬುಡ್ಪು ನಡೆ ಮಸ್ತ್ ಮಸ್ತ್ ವ್ಯತ್ಯಾಸ ಉಂಟು. ಸೆಟ್ ಪೂರ ಎಂಚ ಒಂದಿತ್ತಿನ ಮಜಾ? ಆಗ್ತದೆ ಮಜಾ. ದೇಪಂಡ ಮುಲ್ಪ ಫುಲ್ ದಿಗ್ಗಜರೇ ಉಳ್ಳಿರ ದೈಟ್ ಮಜಾ ಇಪ್ಪ. ಮಜಾ ಪಂಡ ಅಕ್ಲೇನ್ ತೂನಗನೆ ಗೊತ್ತಾಪುಂಡು. ಪಂಡ ಏಪ ತೂನಲ್ಲ ತಮಾಷೆ ಮಂತೊಂದು ಇಪ್ಪೇರು. ಶೂಟಿಂಗ್ ಉಪದ್ರ ಒಂದಿ ಲಕ್ಕ ಎಡ್ಡೆ ಇತ್ತು, ಖುಷಿ ಅವಂತು. ಇರೆಗೊಂಜಿ ನೆನ್ನೊಂಜಿ ಅನ್ ಮರಪಾಯ ಮಾರೆ ಈ ಒಂಜಿ ಶೂಟಿಂಗ್ ಸೆಟ್ಟೆಡ್ ಆತಿನ ಇಜ್ಜಿ ಮಾತಲ್ಲ ಅವು ಓಲ ಮರಪೆರೆ ಸಾಧ್ಯ ಇಜ್ಜಿ ನಮಕ್. ಒಂಜಿ ಎಂಟರ್ಟೈನ್ಮೆಂಟ್ ಇತ್ತು. ಎಂಟರ್ಟೈನ್ಮೆಂಟ್. ಈ ಸಿನಿಮಾದ ಬಗ್ಗೆ ಒಂಜಿ ಕಡೆಕಾದ ನಮ್ಮ ಜನಕ್ಲೆಗ್ ದಾದ ಪಂಡ್ರೆ ಇಷ್ಟ ಮನ್ಪೋರ? ರೂಪೇಶ್ ಸರ್ ಒಂಜಿ ಮಸ್ತ್ ಬಂಗ ಬತ್ತದ ಮಲ್ತಿನಂಚಿನ ಮೂವಿ ಒಂದು ಮಸ್ತ್ ಎಫರ್ಟ್ ಪಾರ್ದಾರ. ಆರು ಮಾತಿರ್ಲ ಥಿಯೇಟರ್ಗೆ ಬತ್ತದೇ ಮೂವಿ ತೂವೋಡು, ಸಕ್ಸಸ್ ಮಂತ್ ಕೊರಡು. ಇಂಚೆನ ಎಡ್ಡೆ ಮೂವಿ ಬನ್ನಾಗ ನಮ್ಮ ಸಪೋರ್ಟ್ ಮಂತುಂಡ ನಾನೊಂಜಿ ಆತ ಜನಕ್ಕೆ ಎಡ್ಡೆ ಮೂವಿ ದೆಪ್ಪೋಡು, ಒಂಜಿ ಆತ ಪ್ರೊಡ್ಯೂಸರ್ನಕು ದುಂಬರ್ಪೇರು ನಮ್ಮಲ್ಲ ಕಾಸು ಪಾಡೋಡು ಫಿಲ್ಮ್ ದೆಪ್ಪೋಡು. ಒಂದು ಒಂದು ಮಾತ ಜನಕ್ಕೆಲ್ಲ ನಿಕ್ಕಲ ಕೈಟ್ ತಲುಪುನ ಮೂವಿ ತೂಲೆ ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ಮೂವಿದ ಬಗ್ಗೆ ಎಡ್ಡೆ ಪಾತಿರೇನೆ ಪಲ್ಲೆ. ಮೂವಿ ಅಂಚಾಗೆ ಇಂಚಾಗೆ ಅಂದ ನಿಕುಲ್ ತೂ ಅಂದೆ ಪನ್ನೋಡ್ಚಿ ನಿಕುಲು ತೂದಾಯಿ ಬಕ್ಕನೆ ಮೂವಿ ಇಂಚಾಗೆ ಪಂದು ಪಲ್ಲೆ ಇಂಚೆನೆಗೆ ಇಂಚೆನೆಗೆ. ಸಪೋರ್ಟ್ ಮನ್ಪುಲೆ. Thank you so much. Thank you. ಇರೆಗ್ಲ thank you. Thank you so much, ma'am. All the best. Thank you, thank you. Thank you.